ಹಾಯ್ ಮಾತಾ ಫುಡ್ ಆಫ್ ದ ಡೇ ಚಾನಲ್ ದ ವ್ಯೂವರ್ಸ್ ನಕ್ಲಿಗೆ ನಮಸ್ಕಾರ. ಇನ್ನಿತ್ತ ನಮ್ಮ ಸ್ಪೆಷಲ್ ರೆಸಿಪಿ ಹಾಟ್ ಅಂಡ್ ಸ್ಪೈಸಿ ನಾನ್ ವೆಜ್ ರೆಸಿಪಿ ಅವೇ ಗಾಂಧಾರಿ ಫಿಶ್ ಮಸಾಲಾ. ಗಾಂಧಾರಿ ಮುಂಚಿದ ಸ್ಪೆಷಲ್ ಒಂಜಿ ರೆಸಿಪಿ ಗಾಂಧಾರಿ ಫಿಶ್ ಮಸಾಲಾ. ಗಾಂಧಾರಿ ಫಿಶ್ ಮಸಾಲಾ ಮಲ್ಪೆರೆ ಬೋಡೈನ ಐಟಮ್ಸ್ ಮೀನು ನಮ್ಮ ಮುಲ್ಪ ಬೂತಾಯಿ ಮೀನಿಗೆ ತೊಂದ ಬೇವು ಸೊಪ್ಪು, ತಾರೈದ ಎಣ್ಣೆ, ಉಪ್ಪು, ದಾಸಮಿ, ಜೀರಿಗೆ, ಎಡ್ಡೆ ಮುಂಚಿತ ಪೊಡಿ, ಗರಂ ಮಸಾಲೆದ ಪೊಡಿ, ಜೀರಿಗೆದ ಪೊಡಿ, ಮಂಜಲ್ದ ಪೊಡಿ, ಕೊತ್ತಂಬರಿದ ಪೊಡಿ, ಒಂಜಿ ಟೊಮೆಟೊ, ನೀರುಳ್ಳಿ ಒಂಜಿ, ಶುಂಠಿ, ಬೆಳ್ಳುಳ್ಳಿ ಬೊಕ್ಕ ಮೈನ್ ಒಂಜಿ ಐಟಮ್ ಪಂಡ ಗಾಂಧಾರಿ ಮುಂಚಿ. ಫಸ್ಟ್ಗೆ ಮೀನನ್ನು ಮಂಜಲ್ದ ಪೊಡಿಲ ಉಪ್ಪುಲ ಪಾಡ್ದು ಮಿಕ್ಸ್ ಮಲ್ದೀವಡು. ನನ ಗಾಂಧಾರಿ ಮುಂಚಿ ಶುಂಠಿ ಬೆಳ್ಳುಳ್ಳಿ ಮಾತ ಗುದ್ದುದು ಮಸಾಲ ರೆಡಿ ಮಲ್ಪೊಡು. ಮಿಕ್ಸಿಡ್ಲ ಮಲ್ಪೊಲಿ ಬಟ್ ಗುದ್ದುದು ಪೊಡಿ ಮಲ್ತಂಡ ಟೇಸ್ಟಿ ಉಪ್ಪುಂಡು. ಗಾಂಧಾರಿ ಮುಂಚಿ ಶುಂಠಿ ಬೆಳ್ಳುಳ್ಳಿ ಗುದ್ದುದು ಪೊಡಿ ಮಲ್ತಿನ ಮಸಾಲ ರೆಡಿ ಆಂಡಿ ನನ ಗ್ಯಾಸ್ ಸ್ಟವ್ ಆನ್ ಮಲ್ತದು ಒಂಜಿ ಪಾತ್ರ ದೀಗ. ನಮ ಮುಲ್ಪ ಮಣ್ಣದ ಕರ ಯೂಸ್ ಮಾಡ್ತಂದುಲ್ಲ. ಮೀನ್ದ ಒವ್ವೇ ರೆಸಿಪಿ ಆಂಡಲ ಮಣ್ಣದ ಕರಟ್ ಕುಕ್ ಮಲ್ತಿನ ಬಾರಿ ಎಡ್ಡೆ. ಕರ ಬೆಚ್ಚಾನಗ ಚೂರು ತಾರೈದ ಎಣ್ಣೆ ಪಾಡ್ಗ ನನ ಜೀರಿಗೆ ದಾಸ್ಮಿ ಬೇವು ಸೊಪ್ಪು ಪಾಡ್ದು ಮಿಕ್ಸ್ ಮಲ್ಪುಗ. ನೀರುಳ್ಳಿ ಪಾಡ್ದು ಮಿಕ್ಸ್ ಮಲ್ಪುಗ. ಟೊಮೆಟೊ ಕಟ್ ಮಲ್ತಿನ ಪಾಡ್ಗ. ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ. ನನ ಮಂಜಲ್ದ ಪೊಡಿ, ಕೊತ್ತಂಬರಿದ ಪೊಡಿ, ಎಡ್ಡೆ ಮುಂಚಿದ ಪೊಡಿ, ಜೀರಿಗೆದ ಪೊಡಿ ಪಾಡ್ದು ಶೋಕುಡೆ ಮಿಕ್ಸ್ ಮಲ್ಪುಗ. ಫ್ರೆಂಡ್ಸ್, ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಕಲು ಇತ್ತನೆ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಾಡ್ತಿದ್ದು ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಒಟ್ಟುಗು ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ. ನಿಕುಲ್ನ ಫ್ರೆಂಡ್ಸ್ ನಕ್ಲಿಗ್ಲ ಸಬ್ಸ್ಕ್ರೈಬ್ ಮಲ್ಪೆರೆ ಪನ್ಲೆ. ಚಾನಲ್ದ ಬಗ್ಗೆ ಕಮೆಂಟ್ ಮನ್ಪುಲೆ, ಲೈಕ್ ಮನ್ಪುಲೆ, ನಮ್ಮ ವಿಡಿಯೋಸ್ನ ಶೇರ್ಲ ಮಲ್ಪುಲೆ. ನನ ಪಾಡುಡೈನೆ ಈ ರೆಸಿಪಿದ ಮೈನ್ ಮಸಾಲಾ ಅವೇ ಗಾಂಧಾರಿ ಮುಂಚಿ ಶುಂಠಿ ಬೆಳ್ಳುಳ್ಳಿ ಗುದ್ದುದು ಪೊಡಿ ಮಲ್ತನಂಚಿನ ಮಸಾಲಾ. ನನ ಚೂರು ಎಣ್ಣೆಲ ಮೈತದು ಶೋಕುಡೆ ಮಿಕ್ಸ್ ಮಲ್ಪೊಡು.
ಚೂರು ನೀರ್ಲ ಪಾಡುಡು. ನನ ಮುಚ್ಚಿದು ಈ ಮಸಾಲ ಎಡ್ಡೆ ಕೊದಿಯೋಡು. ಮಸಾಲ ಎಡ್ಡೆ ಕೊದಿಯೊಂದುಂಡು. ನನನೆಕ್ ಫಿಶ್ ಪಾಡ್ಗ. ಫಿಶ್ ಮಸಾಲಡು ಮಿಕ್ಸ್ ಆವಡು. ನನ ಮುಚ್ಚಿದು ಒಂಜಿ 5 ಮಿನಿಟ್ಸ್ ಕುಕ್ ಆವಡು. 5 ಮಿನಿಟ್ಸ್ ಕರೆಂಡ್ ಫಿಶ್ ಮಗದ್ ಪಾಡೋಡು. ನನನೆಕ್ ಗರಂ ಮಸಾಲದ ಪೊಡಿ ಪಾಡುಡು. ಚೂರು ನೀರು ಪಾಡ್ದು ಮುಚ್ಚಿದು ಕೂಡ 5 ಮಿನಿಟ್ಸ್ ಕುಕ್ ಆವಡು. ಮೀನ್ ಕುಕ್ ಆಯರೆ ಜಾಸ್ತಿ ಟೈಮ್ ಬೋಡುಂದಿಜ್ಜಿ. 5 ಮಿನಿಟ್ಸ್ ಕರಿಂಡ್ ನಮ್ಮ ಗಾಂಧಾರಿ ಮುಂಚಿದ ಫಿಶ್ ಮಸಾಲ ರೆಡಿ ಆಂಡ್. ನನ ಗೆತ್ತದು ಸರ್ವ್ ಮಲ್ಪುಗ. ಇಂದು ಒಂಜಿ ಹಾಟ್ ಅಂಡ್ ಸ್ಪೈಸಿ ಮಸಾಲ ರೆಸಿಪಿ, ಟೇಸ್ಟಿ ರೆಸಿಪಿ. ಫ್ರೆಂಡ್ಸ್, ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಕಲು ಸಬ್ಸ್ಕ್ರೈಬ್ ಮನ್ಪುಲೆ, ಒಟ್ಟುಗು ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ. ನೆಕ್ಸ್ಟ್ ಎಪಿಸೋಡ್ ತಿಕ್ಗ ಆಡೆಮುಟ್ಟ ಮಾತೆರೆಗ್ಲ ಬಾಯ್.